ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಮಾತೆಲ್ಲ ಸೌಖ್ಯ ಅನ್ನಿರ್ತದೆ. ಇನ್ನು ಯಾನು ಚಿಕ್ಕಿನಲ್ತು ಇಲ್ಲಾಗ ಬರೋಂದಲ್ಲೇ ಕಾಲೇಜಿಗೆ ಪೋತುಜಿ ಕಾಲೇಜಿನ ಒಂಜಿನ ಮಾತ್ರ ಬೊಕ್ಕ ಒಂಜಿ 10 ದಿನ ರಜೆಗೆ ದಯಪಂಡ ಕಾಲೇಜು ಲೆಕ್ಚರ್ಸ್ನಾಗ್ಲು ಇಜ್ಜೇರು ಪಂಡ ಇತ್ತೆ ಗೌರ್ಮೆಂಟ್ ಲೆಕ್ಚರ್ಸ್ನಾಗ್ಲು ನಾವು ಅಂದು ಟ್ರಾನ್ಸ್ಫರ್ ಆಂಡ್ ಮುಕ್ಲಲ್ಲ ಕೌನ್ಸ್ಲಿಂಗ್ ಅವನುಂಡು ಗೆಸ್ಟ್ ಲೆಕ್ಚರ್ನಾಗ್ಲ ಅಂಚ ಅಕ್ಲ ಕೌನ್ಸ್ಲಿಂಗ್ ಅವನುಂಡು ಅಂಚ ಅದು ಕ್ಲಾಸ್ ಇಜ್ಜಿತ್ತೆ ಸರಿಯಾದ ಲೆಕ್ಚರ್ಸ್ನಾಗ ಬತ್ತಿಜಿರು ಅಂಚ ಸರಿಯಾದ ಲೆಕ್ಚರ್ಸ್ನಾಗ್ಲ ಒಂಜಿ ಒಂದು ಹೆಚ್ಚಂದರೆ ರಜೆ 10 ದಿನ ಪೊಕ್ಕಡೆ ದಾಲ ಪಾಠ ಮತ್ತು ದಾಲ ಇಚ್ಚಂಡು ಪೊಕ್ಕಡೆ ಕೊಡತ್ತ ಐಕಾದು ಒಂದು 10 ದಿನ ಬರೋಡ್ಚಿ ಬಂತಿರಿಗೆ. ಸೊ ಯಾನಿನ ಗೊತ್ತು ಜನ ಫ್ರೆಂಡ್ ತಿಕ್ಕೆಲ್ಲ ಬಂದಾಗ ಅಂಚ ಆಲ್ಪಂಟಲಿಂಕ್ ಬೊಕ್ಕ ಅನ್ನ ಚಿಕ್ಕಿಲ ಶಾಪಿಂಗ್ ಹೋದಿತ್ತ ಅಂಚ ಚಿಕ್ಕಿಗ್ಲ ಬರ್ರೈತನ ಅಂತ ಮಟ್ಟ ಅಂಚ ಆರ್ಲ ಅನ್ನ ಪೋಯ್ನ ಅಂಚ ಎಂಕ್ಲ ಮಸ್ತ್ ದೆತ್ತು ಕೊಡ್ತೀರಿ ನಾನು ಇಲ್ಲಾಗ ಪೋಯ್ ಬುಕ್ ಎಷ್ಟು ಶಿಲ್ಪ ದಾತ ಮತ್ತು ದೆತ್ತು ಕೊಡ್ತೀರಂದು ಗೈಸ್ ಯಾನು ಇಲ್ಲಾಗಿತ್ತೆ. ಸೊ ನಾನು ತುಂಬ ಹಾಕೊಂಡಿಟ್ಟಿದ್ದೆ ಬುಕ್ಕ ಮುಲ್ಪ ಫುಲ್ ಉಂಡ ಸರಿ ತೋಜಿ ಕ್ಯಾಮರಾ ಐತೆ ನನಗೆ ತೋನಿಪರು ಮುಲ್ಪ ಆತು ಒಂಥರ ಬಳಕ ಬರ್ನಾಗ ತಂದು ತೋಜುಜಿ ಕ್ಲಿಯರ್ ಅದು ತೋಜದ ಅಂಚ ಯಾನ ಒಂಚೂರು ಬೇಗನೆ ಕುಲ್ಲಿ ಜನ ಒಂಚೂರು ಲೇಟ್ ಆದ ಅನ್ಪೊಡೊಂದಿತ್ತೆ ವಿಡಿಯೋ ಅನ್ಪೊಡೊಂದಿತ್ತೆ. ಸೊ ಇತ್ತವ್ರು ತೋಚ್ಬೇಕು ಬುಕ್ಕಮ್ಮಗ್ಲ ಕ್ಯೂರಿಯಾಸಿಟಿ ಇತ್ತದೆ ಪಂಡ ದಾಯ್ತ ಮತ್ತೆ ತಿತ್ತು ಕೊಡ್ತಾರಲ್ಲ ಅಂತ ಕೇಳಿರಿ ಅಂಚ. ಸೊ ಸುರುಕು ನಮ್ಮ ಒಂಜಿ ಅಕ್ಲು ಪೊಲ್ಲೈನ ಒಂಜಿ ಸೀರೆ ಕೊಡ್ತೀರಿ ಪಂಡ ಪೊಲ್ಲೈನ ಸೀರೆ ಇತ್ತು. ಸೊ ಬ್ಲೌಸ್ ಮತ್ತು ಪೊಲ್ಲುದಿರು ಬಟ್ ಅವ್ರು ಯೂಸ್ ಮಾಡ್ತಿದ್ದೀರಿ ಅತಿ ಅಂಚ ಆಕ್ಲಿಗೆ ಒಬ್ಬರು ಚಿನ್ನಂಡಿಗೆ ಅಂಚ ಅಮ್ಮಗೊಂಜಿ ಸಾರಿ ಕೊಡ್ತೀರಿ ಎಲ್ಲ ಇನ್ನೂ ಫಸ್ಟ್ ತೋಚ್ಬೇಕು ನಿಮಗೆ. ಸೊ ಈ ಕಲರ್ದ ಸಾರಿ ಒಂಜಿ 1.5 ಬರ್ಚಿ ನನಗೆ ಒಂದು ಈ ಟೈಪ್ ಉಂಟು ಬ್ಲೌಸ್ ಅಕ್ಲು ಮತ್ತು ಈತೆ ಬಣ್ಣ ಬ್ಲೌಸ್ ಅಂಚ ಒಂದು ಬುಕ್ ಆರೆಂಜ್ ಕಲರ್ ಸಾರಿ ಇದು ನಿಕ್ಲಿಗೆ ಚೇಂಜ್ ಇಂದ ಹೋಗಿ ಬಟ್ ರೆಡ್ ಕಲರ್ ಉಂಡು ಪಿಂಕಲ್ಲಿ ಉಂಟ ಅಂಚ ಇದು ಬುಕ್ಕ ರಪ್ಪ ಒತ್ತಿರಾಪುಂಡು ಒಂಥರ ಸ್ಮೂತ್ ಉಂಟು ಸೀರೆ ಅಂಚ ಬುಕ್ಕ ಈ ಕಲರ್ ಅಮ್ಮ ಅಂಡೆ ತಂದು ಹೆಂಗೆ ಕೊಂಬಂದು ತೋಜು ನಂಡಿರು ಅಂಚ ಚಿಕ್ಕಿಡ ದಮ್ಮಾಯಿ ಮಾಡ್ರು ಒಂಜಿ ಬಾಕಿ ಕೊರೊಡ್ಚಿ ಬಂಡ್ರೆ ಅದೇ ಬಣ್ಣ ಅಮ್ಮ ತುತ್ತುನೇ ತುತ್ತುನ ಸೀರೆನ ತುತ್ತುನೇನೆ ತುತ್ತುನ ಅಂಚ ಅದು ಅಮ್ಮ ಅದನ್ನು ಮತ್ತೆ ಯೂಸ್ ಮನ್ಪ ಇರೋದು ಬಂಡೆ ಆಂಡ್ಲ ಇದು ಆರೆ ಬ್ಯಾಗ್ ಗಿಂಜತ್ ಕಡ್ಪಡ್ದಿರಿದ ಅಂಚನೆ ಅರೆ ಕೊರೋಡ್ದಂಡ ಇನ್ನು ಎಂಚಲ ಮಲ್ತು ಕೊಡ್ತೊಡ್ಪಿರಿ ನಾವು ಒಂಥರ ಬಂಗ ಅಂಟ ರಿಕ್ಷನ್ ಬಾಡಿಗೆ ಮಂತದ್ದು ಬಂದು ರಿಕ್ಷಾ ಟೈಮ್ಲ ಕಟ್ಬಿಡ್ತೊಡ್ಪಿರಿ ಆತಂದು ಕೊರೋಡು ಅಂಟ ಕೊರೋಡಿ ಅರಿಗೆ ಅಂಚ ಪಂಡ ನಮ್ಮತ್ತ ಅಕ್ಲು ಅಂಚ ಒಂದು ಅಮ್ಮ ಕೊರ್ನ ಸಾರಿ ಒಂದು ಇಲ್ಲ ಅಲ್ಲಿತ್ನೇನೆ ಕೊರ್ನ ಆರು ಯೂಸ್ ಮಾಡ್ತಿದ್ದೀರ ಆರಿಗೆ ಇದನ್ನು ಬುಕ್ಕ ದೇತೊಂಡಿ ಬುಕ್ಕ ಇಷ್ಟ ಆಯ್ತು ಅದನ್ನು ಕಂಡಿರಿ ಅಂಚ ಒಂದು ಕೊಯ್ಯರು ಜಾರು ಫೋನಾಗ ಅದನ್ನು ಒಂಜಿ ಕೊರೊಂದು ಇಪ್ಪಿರು ಅಂಚ ಒಂಜಿ ಸೀರೆ. ಸೊ ಏನು ಫಸ್ಟ್ ಪಾತ್ರ ಇಡುತ್ತಿದ್ದೆ ಬಣ್ಣ ಲೆಂದಿ ಅವು ಸೊ ವಿಡಿಯೋ ಅಂಚ ನೆಕ್ಸ್ಟ್ ಏನು ತೊಟ್ಟೆನು ಬಿಚ್ಚ ಹೊಡತಿ. ಸೊ ಸುರುಕು ತೋಡಂಡ ಸುರುಕುದಾಯ್ತು ಉಂಡು ಬಂಡ ನೈಟ್ ಇಂಡು ಒಂದು ಎಂಕತ್ತು ಅಂದೆ ನಮ್ಮ ಕೊಡ್ತನ ಆರು ನೈಟ್ ದಿಪ್ಪೇರಂದೆ ಬತ್ತನ ಚಿಕ್ಕಿಗೆ ಅಂಚ ಅಮ್ಮಗ್ಲ ದೆತ್ತು ಕೊರಿಯರು ಬೊಡ್ಚಿನ ಮಸ್ತ್ ಪಂಡೆ ಅವ್ರಿಗೆ ಏನು ಜೀರು ಬೊಡ್ಚಿ ಅಂಟ ಅವ್ರಿಗೆ ಏನು ಜೀರು ಬೊಡ್ಚಿಂದ ತಲ್ಲುಕೊಂಡು ಬುಲ್ತಲ್ಲ ಅವ್ರು ದೆತ್ತು ಕೊರೋಡು ಅಂತ ದೆತ್ತದು ಕೊರ್ಪಿರಿ ಅಂಚ ಆತು ಒಂದು ಪಂಡ ಎಡ್ಡೆ ಕೊರ್ಪುನೆಟ್ ಮದ ಪೀನಸತ್ತು ಅಂಚ ಇದೇನು ಈ ಕಲರ್ದ ನೈಟಿದ್ದು ಟೈಟ್ ಫಿಟ್ ಮನ್ ಪೊಡತಿ. ಸೊ ಇದು ಆಲ್ರೆಡಿ ಉಂಡು ನಮ್ಮ ನೈಟಿ ಕರಿನ ಜಾತ್ರೆ ಮತ್ತು ಕಮ್ಮಿ ಬರ್ಬೋದಾ. ಸೊ ಅಂಚ ಲಾಸ್ಟ್ ದಿನ ಪೋಡು ಅಪ್ಪಗೊಂದು ಚುರ್ಚೋರೆ ಮಂತದೆ ತೊಗೊಂಡು ಅಂಚ ಸೊ ನೆಕ್ಸ್ಟ್ ಒಂಜಿ ನೈಟಿ ಕೊಡ್ತೀರು ಈ ಕಲರ್ದ ಒಂಜಿ ನೈಟಿ ವೈಟ್ ಆ್ಯಂಡ್ ಬ್ಲ್ಯಾಕ್ ಬರ್ತದೆ ಆರು ಒಂಜಿ 4 ನೈಟಿ ತೊಂಡಿರು. ಸೊ ಒಂದು ಚಿಕ್ಕಿನ ಒಂಜಿ ಕಲೆಕ್ಷನ್ ಚಿಕ್ಕಿ ಚಾಯ್ಸ್ ಚೂಸ್ ಮಾಡ್ತಾನ ಒಂದು ಯಾನ್ ಚೂಸ್ ಮಾಡ್ತಾನ ಎಂಕ್ ಬ್ಲೂ ಕಲರ್ ಇಷ್ಟ ಬ್ಲ್ಯಾಕ್ ಕಲರ್ ಇಷ್ಟ. ಸೊ ನೆಟ್ ಬ್ಲೂ ಬುಕ್ಕ ಬ್ಲ್ಯಾಕ್ ರೆಡ್ಲುಂಡು ಸೊ ಎಂಕನು ಇಷ್ಟ ಅಂಡು ಬುಕ್ ಒಂಜಿತ್ತು ಪರ್ಪಲ್ ಬುಕ್ಕ ಬ್ಲ್ಯಾಕ್ ಎಂಕ್ ಪರ್ಪಲ್ ಬಂಡ್ಲ ಮಸ್ತ್ ಇಷ್ಟ ಕಲರ್. ಸೊ ಎಂಕ್ ಗ್ರೀನ್ ಮತ್ತು ಆತು ಆಪುಜಿ ಆರೆಂಜ್ ಪಂಡ ಕ್ರೀಮ್ ಕಲರ್ ಲೈಟ್ ಕ್ರೀಮ್ ಕಲರ್ ಬುಕ್ಕ ಲೈಟ್ ಕಲರ್ ಏನೇಪಲ್ಲ ಇಷ್ಟಪಡ್ಪುನ ಪಂಡ ಐತೆ ಪಿಂಕ್ ಲಾತಿ ಡಾರ್ಕ್ ಪಿಂಕ್ ಅತ್ತು ಅಂದ್ರೆ ಬೇಬಿ ಪಿಂಕ್ ಆ ಟೈಪ್ ಇಪ್ಪುನದ ಬುಕ್ಕ ರೆಡ್ ಅತಿ ಮೆರೂನು ಆಯ್ತಕ್ಕ ಒಂಜಿ ಸಾರಿ ಎತ್ತು ಕೊಡ್ತೀರಿ ಐನೇ ಅಂತ ಹಚ್ಬೇಕು ಆ ಕಲರ್ ಮತ್ತು ಎಟ್ಟುಂಡು ಅಂಚ ಎಂಕ್ ಈ ಕಲರ್ ಇಷ್ಟ ಅಂಡ ಚೆಂದ ಎಂದಿತ್ತನ ಐದಕ್ಕ ಒಂದು ಈ ನೈಟ್ ಇಂಚ್ ಎತ್ತು ಕೊಡ್ತೀರಿ. ಸೊ ಒಂದು ಮತ್ತು ಎಕ್ಸೆಲ್ ತೋಚುಂಡು ಸೈಜ್ ಓ ದೇವರೇ ಈಗ ರೇಟ್ ಎತ್ತು ಗೊತ್ತಲ್ಲ 280 ಒಂಜಿ ನೈಟಿಗೆ 255 ಸಮಥಿಂಗ್ ಆರೆಗೆ ಒಂದು ಎನಮ್ಮ ಉದ್ದ ಜಾಸ್ತಿ ಚಿಕ್ಕಿ ಕುದ್ಯ ಅಂತ ಅಂಚ ಚಿಕ್ಕಿಗೆ ಕುದ್ಯ ನೈಟಿ ಅಮ್ಮಗೆ ಉದ್ದ ನೈಟಿ ಅಂಚ ಕುದ್ಯ ನೈಟಿಗೆ 250 ಉದ್ದ ನೈಟಿಗೆ 230 ಬರ್ಕೊಂಡು. ಸೊ ಈಗ ಡ್ರೆಸ್ ಮಡಿತು ಪಾಡ್ನ
ನಾನು ಫಿಟ್ ಮಂತದ ಅರ್ಧದು ಸೊ ಒಂದು ಏನು ಬೊಡ್ಚಿಂದು ಏತು ಬಂತಂದಿಜ್ಜಿ ಪ್ಯಾಂಟ್ ಏನಾಡು ಉಂಡು ಗಂಡೆ ಅಂಚ ಬೊಡ್ಚಿ ನಿಂಗೆ 3/4 ಎತ್ತು ಕೊರ್ಕ ಬಂದು 3/4 ರೆಡ್ ಜೊತೆ ಎತ್ತು ಕರಿಯರು ಸೊ ಕಲರ್ ಒಂಜಿ ಯಾರು ಚೂಸ್ ಮಾಡ್ನ ಈ ಕಲರ್ ಯಾರು ಚೂಸ್ ಮಾಡ್ನ ಬುಕ್ಕ ಈ ಕಲರ್ ಏನು ಚೂಸ್ ಮಾಡ್ನ ಅಂಚ 3/4 ಒಂದು ಸೊ ಏನಡ 3/4 ಏನು ಅಜಿಲಡಿಪನ ಮಾತ್ರ ಯೂಸ್ ಮಾಡ್ತಾ ಇದ್ದಾನೆ 3/4 ಪ್ಯಾಂಟ್ ಇರವತ್ತಿ ಬುಕ್ಕ ಫುಲ್ ನೈಟ್ ಪ್ಯಾಂಟ್ ಬರ್ಕೊಂಡಾಗ ಆ ಟೈಪ್ದ ಯೂಸ್ ಮಾಡ್ತಾ ಇದ್ದೆ ಏನು ಕಮ್ಮಿ ಒಂದು ಇಲ್ಲಡು ಬಾಡ್ರ ಡ್ರೆಸ್ ದೆಪ್ಪನ ಮತ್ತು ಬಾರಿ ಕಮ್ಮಿ ದೆತ್ತನ ಟೀ ಶರ್ಟ್ ಒಂಜಿ ರೆಡ್ ಜೊತೆ ದೆಪ್ಪಿದೆ ಬಣ್ಣ ಇತ್ತೆ ಸ್ಪೋರ್ಟ್ಸ್ ಈವೆಂಟ್ಸ್ ಮತ್ತೆ ಇತ್ತಂಡ ನಮಗೆ ಕಾಲೇಜಿಗೆ ಹೋನಾಗ ಬೋರ್ಡ್ ಹಾಕೊಂಡು ತಗೊಂಡು ದೆತ್ತಿಡೋಣ ಬುಕ್ಕ ಯೂಸೇಜ್ ಏನು ಇಲ್ಲಡೆ ಪಾಡ್ಪೆ ಅಂಚೆ ಏನಟ ಜಾಸ್ತಿ ಇಂದ ನಿಕ್ಲಿಗೆ ಲಾಗಿಡ್ಲ ತುದಿಪ್ಪ ಏನು ಜಾಸ್ತಿ ಇಲ್ಲಡಿಪನಾಗ ಏನು ಚೂಟಿ ಪಾಡ್ನ ಟೀ ಶರ್ಟ್ ಕಮ್ಮಿ ಪಾಡ್ನೇನು ಅಲ್ಲ ಪಾಡ್ಪೆ ಮರಿಯಾಲ ಟೈಮ್ ಟೆಂಕು ಒಂದಿಜ್ಜಿ ಮರಿಯಾಲಡು ಪಂಡ ಅವ್ರ ಡ್ರೆಸ್ ಉಲುಗು ದಿಪ್ಪಿಚ್ಚತಾ ಅಪ್ಪಾಗ ಇಂದು ಎಂಚುಂಡು ಬಲ್ಲೆ ಇಂದು ಎಂಕ್ ಮಸ್ತ್ ಇಷ್ಟ ಅಂಡಿ ಕಲರ್ ಬ್ಲ್ಯಾಕ್ ಬುಕ್ ಅಂದಿಟ್ಟು ಎಲ್ಲೋ ಬುಕ್ಕ ಪಿಂಕ್ ಪೂ ಅಂಚ ಎಂಗೆ ಇಷ್ಟ ಅಂಡು ಸೊ ಎಲಾಸ್ಟಿಕು ಒಂಜಿ ಪ್ಯಾಂಟ್ 3/4 ಆಯ್ತಕ್ಕ ಇಂದೊಂಜಿ ಬ್ಲೂ ಬುಕ್ಕ ವೈಟ್ ಪೂ ಬತ್ತದು ಸೋಕೊಂದೊಂದಲ್ಲ ಚಿಕ್ಕಿನ ಚಾಯ್ಸ್ ಸಾರಿ ಲಂಚನೆ ಆರು ಪರ್ಚೇಸ್ ಮಂತೇರು ಅವು ಎಂಗೆ ಇಷ್ಟ ಆಯ್ತು ಸೊ ಐಕ್ ಆರಿಗೆ ಇಷ್ಟ ಏನು ಒಂಜಿಲೆ ತೊಂಜಿ ಬಂತು ಏನು ನೈಟಿ ಬುಕ್ಕ ಪ್ಯಾಂಟು ಅವು ಅರ್ನ ಚಾಯ್ಸ್ ಇದ್ದಿತ್ತನ್ನ ಬುಕ್ಕ ಒಂಜಿ ಬನಿಯನ್ ಇತ್ತು ಬರೀರು ಒಂದು ಏನು ಬನಿಯನ್ ಬೊರ್ಚಿಂದೆ ಅಂಡೆ ಬನಿಯನ್ ಉಂಡು ಲೋಕದ ಬೊರ್ಚಿಂದು ಸೊ ಏನು ಬನಿಯನ್ ಏತಲ್ಲ ಆತ ಯೂಸ್ ಮಾಡ್ತಾನ ಓರ್ಲಾಂಡ ಫ್ರೆಂಡ್ಸ್ನಾಗ್ಲ ಇಲ್ಲಾಗ ಮತ್ತೆ ಹೋನಾಗ ಏನು ಕೊನೋಪೆ ಒಂದು ಬನಿಯನ್ ಅವು ಬಂದು ಇಲ್ಲಲ್ಲಿ ಹೊರೋರ ಕೆಲವು ಟೈಮ್ ಮಾತ್ರ ಏನು ಯೂಸ್ ಮಾಡ್ತಾನ ಅಡ್ದಕ್ಕ ಚಿಕ್ಕಿನ ಅಡಿಕೊಂಡ್ಲ ಅವ್ರವ್ರ ಕೊಂಡೋಪೆ ಅಂಚ ಏನು ಕಮ್ಮಿ ಆಯ್ತು ಏನು ಚೂಟಿಯ ಪಡ್ನ ತೈಕದು ಬನ್ನಿ ಅಂದಿತ್ತಿರು ನಾಲ್ ಪಾಡ್ದಿತ್ತಿರು ನಿಗ್ಲಿಗೆ ಹೊರ ಖುಷಿ ಯಾರಿಗೋಸ್ಕರ ಏನು ಒಂಜಿದಿತ್ತು ನಾಂಡೆ ಅಂಚೆ ನಾಲ್ ದಿತ್ತು ಪಾಡ್ದಿತ್ತಿರು ಬೆಂಕ್ ಬೋಡ್ಚಿ ನಿಗ್ಲಿಗೆ ಖುಷಿ ಆವಡಂಟೆ ಅಂದಿತ್ತನ ಖುಷಿ ಆವಡಂಟೆ ಏನು ಒಂಜಿದಿತ್ತಂಪೆ ಅಂಡೆ ಇಂದು ಚಿಕ್ಕಿನ ಚಾಯ್ಸ್ ಇಂದು ಚಿಕ್ಕಿ ದಿತ್ತನ್ ಪಂಡ್ಯಾರ ಅಂಚೆ ನೆನೆ ಅಂದಿತ್ತನ ಈ ಕಲರ್ ಏನು ಈ ಕಲರ್ ಮತ್ತು ಏನು ಇಡಿಮಿಟ ದಿತ್ತೊಂದುಜಿ ಸೊ ಚಿಕ್ಕಿನ ಚಾಯ್ಸ್ ಅಂಚದಿತ್ತಂಡೆ ಬುಕ್ಕ ಕಲರ್ ಪಾಡನ್ ನಿಂದಿತ್ತು ನೋಡು ನಂಡೆ ಪಂಡ ನಮ್ಮ ಒಂಜಿ ಕಲರ್ ನಿತ್ತಿ ಯೂಸ್ ಮಾಡ್ತಾ ಇಜ್ಜಂಡ ಆ ಕಲರ್ ಬುಕ್ಕ ನಮಕ್ ಒಂಬುಜಿ ಅಂಚ ಮಾತು ಕಲರ್ಲ ಯೂಸ್ ಮಾಡ್ತಾನೆ ನೋಡಿ ನಾನು ಗ್ರೀನ್ ಮತ್ತು ಇಡೇಮಿಟ ಪಾಡ್ನಾಲೆ ಈ ಪ್ಯಾರಟ್ ಗ್ರೀನ್ ಇಪ್ಪುನದ ಆ ಕಲರ್ ಏನು ಪಾಡ್ದನ್ನೇ ಇಜ್ಜಿ ಇಡೇಮಿಟ ಒಂಜೊಂಜಿ ಡ್ರೆಸ್ ಪಾಡ್ದಿದ್ದಿ ಅಂಚ ಇದು ಸೋಕೊಂಡು ಎಂಕ್ಲು ಇಷ್ಟ ಅಂಡ್ ಲಂಡನ್ ವರ್ಲ್ಡ್ಗೆ ಬರೆಯಂದಿಪ್ಪನ ಸೊ ಒಂದು ಫಿಟ್ ಅವು ಪಂಡ ಫಿಟ್ ಮಾಡ್ಕೊಡಿದ್ದೆ ಅಂದಕ್ಕೆ ಜಸ್ಟ್ ಸ್ಟಿಚ್ ಮಾಡ್ತಾನೆ ಯಾವುದು ಜಂಡು ಗೊತ್ತು ಕೈ ಚಲೋ ಫಿಟ್ ಮಾಡ್ಕೊಡು ಅಂಚ ಸೊ ನೆಕ್ಸ್ಟ್ ಒಂದು ಫಾಲ್ಸ್ ಸಾರಿಗೆ ಫಾಲ್ಸ್ ಕೊಡ್ತೀರಿ ಫಾಲ್ ಎದ್ದಕ್ಕಂದು ಸಾರಿಗೆ ಸ್ಕರ್ಟಿಂದು ಸಾರಿಗೆ ಪೂರ ಅರ್ನವೇ ಖರ್ಚು ದಿಕ್ಕಲೇ ಇರ್ನದು ಫಾಲ್ಸಿಗೆ 35 ಆಯ್ತಾ ಮಸ್ತ್ ಖರ್ಚು ಎಂಕ್ಲಿಗಂತೂ ಮಸ್ತ್ ಖರ್ಚು ಅಂತೀರಿ ಅಂಡ ಅಕ್ಕನ ಜೋಕ್ಲಿಗೆ ಎಂಕ್ ಅದಿಪ್ಪು ಮೆಗ್ಗೆಗೆ ಅದಿಪ್ಪು ಏನು ಅಕ್ಕಗೆ ಅದಿಪ್ಪು ಮುಂಚೆನಕ್ಕೆ ಮಸ್ತ್ ಖರ್ಚು ಅಂತೀರಿ ಬೇಪೆಂದು ಅಕ್ಲೆಗಂದು ಏರ್ಲಿಜ್ಜಿ ಸೊ ಅಕ್ಲೆಗೆ ಏನು ನೋಡಂಡ ಏನು ಸೈಪು ನಡಿಮಿಟ್ಟಲ್ಲ ಎನ್ನ ಕೈಕಾರ್ ಸರಿಪು ನಡಿಮಿಟ್ಟು ಏನಾರು ಎಡ್ಡೆಡ್ಡು ತಗೊಂಬೆ ಎತ್ತಿ ಬಂಗ ಅಂಟ್ಲೆ ಏನಾರು ಏನು ತಗೊಂಬೆ ಅತಿ ಏನು ಪಂಪನ ಸೊ ಎಂಕ್ದಾತ ಮತ್ತೆ ಮಂತಿದ್ದೀರ ಅಕ್ಲೆಗೆ ಇಂದು ಮತ್ತೆ ಬೊಡ್ಚಿತ್ತಂದು ಇಂದು ಮತ್ತೆ ಮನ್ಪನ ಅಗತ್ಯ ಇಜ್ಜಂಡ ಅಕ್ಲೆಗೆ ಬಟ್ ಮನ್ಪಿರತ್ತಾ ಖುಷಿ ಆಗ್ಬೋದು ಸೊ ಅಂಚಿಪ್ಪನಾಗ ನಮ್ಮಲ್ಲ ಅಕ್ಲ ಕಷ್ಟದ ಟೈಮ್ ಬಿಟ್ಟು ನಮ್ಮ ಬಿಡ್ದು ಪಟ್ರಲ್ಲಿ ಅಕ್ಲೆ ಏತೆಮಲ್ಲ ಕಷ್ಟಪಡಿ ಏನು ಅಕ್ಲ ಒಟ್ಟಿಗೆ ಇಪ್ಪೆ ಅವು ಎಂಚಿತ್ತನ ಇಪ್ಪೆ ನಾನು ನಿರ್ತು ಮಿತ್ತುಕೊಂಡ್ಲೆ ಏನು ಅಕ್ಲೇನು ಬಿಡ್ತು ಬಿಡ ಸೊ ಏನನ್ನ ಆತು ತೂತಿರತ್ತಾ ಅಂಚ ಇದು ಸ್ಕರ್ಟ್ ಇದು ಕಲರ್ ಉಂಡು ಬಾರ್ತಿರ್ನಾಗ ಅಂಚ ಇದು ಅವ್ದು ಇರ್ತು ಬರ್ತಿರತ್ತ ಈಕದ ಆಯ್ತಾ ನಾವು ಬಂದ್ಬಿರಪ್ಪ ಹಿಂಗೆ ಮರ್ತಂದು ಆಯ್ತಾ ಮರ್ತನೆ ಹಿಂಗೆ ಅದನ್ನ ಅವು ಸಾರಿಗೆ ತಿರ್ತು ಬಾಡ್ದಿರತ್ತಾ ಚೆಕ್ ಹಿಂಗೆ ಮರ್ತಂಡು ಸೊ ಬುಕ್ಕ ಸಾರಿ ಇಂಕೊಂದು ಮಸ್ತ್ ಇಷ್ಟ ಉಂಡು ಈ ಸಾರಿ ಎಂತಲೇ ಇದನ್ನ ಕಲರ್ ಇಂಕ್ ಮಸ್ತ್ ಇಷ್ಟ ಉಂಡು ಪಿಂಕ್ಲತ್ತುಂಡು ಡಬಲ್ ಕಲರ್ ಉಂಡು ಆರೆಂಜಿಲ ಉಂಡು ಐದಕ್ಕ ಪಿಂಕಲ್ ಉಂಡು ಪಿಂಕ ರೆಡ್ ಅಂದ್ಲ ಗೊತ್ತಾಗ್ಬೋದು ಅಂಚ ತ್ರಿಬಲ್ ಕಲರ್ ಇಪ್ಪಡು ಮೋಸ್ಟ್ಲಿ ಸೊ ಆರೆಂಜ್ ಎಲ್ಲೋ ಪೂರ ಮಿಕ್ಸ್ ಉಂಡು ಐದಕ್ಕ ಒಂದು ತೊಲಿ ಒಂದು ಸೆರಗು ನೆಕ್ಸ್ಟ್ ಒಂದು ಬ್ಲೌಸ್ ಪೀಸ್ ತೊಲಿ ಬ್ಲೌಸ್ ಪೀಸ್ ಒಂದು ಗ್ರೀನ್ ಕಲರ್ ಬ್ಲೌಸ್ ಇಂಚ ಹಿಂಗೆ ಮಸ್ತ್ ಇಷ್ಟ ಉಂಡು ಆರೆಂಜ್ ಪರ್ಚೇಸ್ ಮಾಡ್ತಿರ್ತೀರ ಆರೆಂಜ್ ಕಲರ್ ಡಾರ್ಕ್ ಆರೆಂಜ್ ಐದು ತಿಂಕೊಂದು ಬೆಟರ್ ಅಂದ ರೇಟ್ ಸೇಮ್ ಇಂಚ
ಇಂದು ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಉಂಡು ಅಂಚ ಯಾನು ಈ ಒಂದು ಸಾರಿ ಸೆಲೆಕ್ಟ್ ಮಾಡಿದ್ದೆ. ಸೊ ಚಿಕ್ಕಿ ಬುಕ್ಕ ಯಾನು ಒಂಜಿ ಬೆಸ್ಟ್ ಫ್ರೆಂಡ್ ಅಂತ ಪನ್ನೊಲಿ ಯಾನು ಚಿಕ್ಕಿಲಾತೆ ನಡ ಮಾತ ವಿಷಯ ಶೇರ್ ಮಾಡ್ತಾರೆ ಪಿಂಟು ಪಿನ್ ಪೂರ ವಿಷಯ ಶೇರ್ ಮಾಡ್ತಾರೆ ಯಾನ್ಲಾತೆ ಎನ್ನ ಮನಸ್ಸು ಪೂರ ಶೇರ್ ಮಾಡ್ತಾರೆ ಇಂಕ ಮನಸ್ಸು ದಿ ಒಂದು ಕ್ಲಿಯರ್ ಆಪುಜಿ. ಬಟ್ ಯಾನು ಜಾಸ್ತಿ ಶೇರ್ ಮಾಡ್ನ ಅಕ್ಕಡ ಅವು ತತ್ತನ ಎನ್ನ ಚಿಕ್ಕಿಡ ಜಾಸ್ತಿ ಶೇರ್ ಮಾಡ್ನ ದಾನ ಗೊತ್ತುಜಿ ಒಂಥರ ಫ್ರೆಂಡ್ಲಿ ಫೀಲ್ ಆಪುಂಡು ಚಿಕ್ಕಿದ. ಸೊ ಎಂಕ್ಲ ಒಂಥರ ಅಕ್ಕ ಮಿಗ್ದಿ ಲೆಕ್ಕನ ಒಂಥರ ಫ್ರೆಂಡ್ಸ್ ಲೆಕ್ಕ ಒಂಥರ ಕ್ಲೋಸ್ ಆದಿಪ್ಪು ಪಂಡ 9th ಇಪ್ಪುನಗಾರಿಗೆ ಮ್ಯಾರೇಜ್ ಅನ್ನ ನೆಕ್ಸ್ಟ್ ಟೈಮ್ ಅನ್ಪೋಂಡ ಅಲ್ಪ ಅಕ್ಲ ಮದ್ಮೆದ ಆಲ್ಬಮ್ ಏನಿತ್ತನೆ ಅಂತ ಇಪ್ಪವೆ ಅಪ್ಪಗ ಮುಟ್ಲ ಅಂಗನವಾಡಿ ಪಂಡ ಪಂಡ 3 ವರ್ಷ ಆಡ್ದು ಬುಕ್ಕ 9th ಇಪ್ಪನಾಡಿ ಮುಟ್ಲ ಎಂಕ್ಲ ಕ್ಲೋಸ್ ಫ್ರೆಂಡ್ ಆದಿತ್ತ ಕ್ಲೋಸ್ ಫ್ರೆಂಡ್ ಲೆಕ್ಕ ಇತ್ತ ಮಸ್ತ್ ಖುಷಿ ಖುಷಿ ಹಿಡಿತ್ತ. ಯಾನು ಬೀತಿ ಗುಟ್ಟಿ ಟಿಪ್ಪುನ ಅಜ್ಜಿಲಡಿಪ್ಪುನಾಗ ಯಾನು ಮಸ್ತ್ ಖುಷಿ ಎನ್ನೊಟ್ಟಿಗೆ ಇತ್ತನ ಜೀವ ಪಂಡವು ಎನ್ನ ಚಿಕ್ಕಿ. ಸೊ ನಮ್ಮ ಎಂಚನ ಎಂಕ ಅದೇ ಇಂಪಾರ್ಟೆಂಟ್ ನನ್ನ ಚಿಕ್ಕಿ ತಾತ ಮಾಮು ಆದಿಪ್ಪಡು ಅಕ್ಕ ಆದಿಪ್ಪಡು ಅಂಚನೆ ಚಿಕ್ಕಪ್ಪ ಆದಿಪ್ಪಡು ಅಂಚನೆ ಯಾನು ಮುರಣಿ ಓದಿತ್ತದ ಜಿಲ್ಲಡಿಗೆ ಆ ಚಿಕ್ಕಿ ಆದಿಪ್ಪಡು ಚಿಕ್ಕಪ್ಪ ಆದಿಪ್ಪಡು ಎನ್ನ ಮೆಗ್ಗಿ ಆದಿಪ್ಪಡು ಇದು ಮಾತೆಲ್ಲ ಎಂಕ್ ಎನ್ನ ಜೀವಲು ಅಂಚ ಅಕ್ಲೆ ದಾದಾನ ಎಂಕ್ ಸೈಸರ ತೀರಂತ ಅಕ್ಲ ಬಗ್ಗೆ ಪಾತೆರ್ನಾಗನೆ ಎಂಕ್ ಬಿಲ್ಪೇರಾಡ್ಕೊಂಡು ಬುಕ್ಕ ಅಕ್ಲ ಬಗ್ಗೆ ಎನ್ನ ಎದುರು ಏರಂಡ ಪಾತೆರ್ನ ಅವೆನ್ನಪ್ಪನೇ ಆದಿಪ್ಪಡು. ಸೊ ಅಕ್ಲೆಗೆ ನಾನು ತಿರ್ಗದ ಪಾತಿರ್ವೇನೆ ಅಕ್ಲ ಬಗ್ಗೆ ನಾನು ಪಾತಿರ್ಗೆ ಏರೆಗ್ಲ ಬಿಡ್ತಿ ಎನ್ನ ಬಗ್ಗೆ ಏತ್ತು ಬಂಡ್ಲ ಮನಾಡಿ ನಾನು ಪಾತಿರ್ವೆ ತಿರ್ಗದ ಪಾತಿರ್ವೆ ಅಂಚ ಜಾಸ್ತಿ ಪಾತಿರ್ಲ ಎನ್ನ ತಾತನಕ್ಲ ಸುತ್ತಿ ಎನ್ನ ಎದುರು ಒಲ್ಲಾಂಟ ಪಾತಿರ್ನೆ ನಾನು ಅಕ್ಲೆಗೆ ನೆರ್ದೇ ನೆರ್ಪೆ ಎಂಕ ಸೈಸ ಒಂದು ಕುಲ್ಲೆ ರಾಪುಜಿದನ್ನ ಅಂಚ ಅಕ್ಲೆಗೆ ದಾದ ಅಂಡ್ಲ ಎಂಕ ಎಂಚ ತಡೆ ಅನ್ನಂದು ಎಂಕ ಅಂತ ಗೊತ್ತುಜಿ ದಾದ ಹಾಪಣದ ಗೊತ್ತುಜಿ ಮಸ್ತ್ ಒಂದು ಪ್ರೀತಿ ಉಂಡು ಎಂಕ ಅಕ್ಲ ಮಿತ್ತು. ಸೊ ಎನ್ನ ಜೀವಂತೆ ಬನ್ನಲ್ಲಿ ಎಂಕ ಆತು ಜನ. ಸೊ ನಮ್ಮ ಕಷ್ಟಗ ಸ್ಪಂದನೆ ಮನ್ಪೇರು ಅಂಚನೆ ನಮ್ಮ ಖುಷಿ ತೊಟ್ಟು ಇಪ್ಪೇರು ಅಂಚೆ ಇಪ್ಪುನಾಗ ಬೊಕ ಮಸ್ತ್ ಕ್ಲೋಸ್ ಆದ ಫ್ರೆಂಡ್ಲಿ ಆದಿಪ್ಪೇರು ಅಕ್ಕು ಕುഞ്ഞി ಕುഞ്ഞി ಬಾಲೆ ಪಂಡ ಮಸ್ತ್ ಒಟ್ಟಿಗಿಪ್ಪೇರು ಮಸ್ತ್ ಒಟ್ಟಿಗಿಪ್ಪೇರು. ಸೊ ಅಂಚಿನಕ್ಲೇನೆ ಮಿಸ್ ಮಾಡ್ತಾ ಸಾಧ್ಯನೇ ಇಜ್ಜಿ ಎಂಕೆನ್ನ ಜೀವನ ಎಕ್ಲಿ ಆತೆ ಮನ್ಪುನ ಮಸ್ತ್ ಪಂಡ ಮಸ್ತ್ ಪುಣ್ಯವಂತಿಪ್ಪಡು ಯಾನು ಎಂಚಿನ ಒಂಜಿ ಸಂಬಂಧನ ಪಡೆಯರ ದಯಪಂಡ ಇತ್ತೆದ ಈ ಕಾಲಡ್ ಒಂಜಿ ನಮ್ಮಟ ದುಡ್ಡಿಜ್ಜಿ ಒಂಜಿ ಇಲ್ಲದ ಜನಕ್ಲು ಸರಿಜ್ಜಿ ಅಂಚಿನ ಜೋಕ್ಲಿನ ಒಂಚೂರು ಕೀಳಾದ ತೂಪುನಕ್ಲಿ ಇಪ್ಪುನತ್ತಂತೆ ಕೀಳಾದ ತೂಪುನ ಸಂಬಂಧದಕ್ಲಿ ಇಪ್ಪುನಕ್ಲೆ ಹೊರತು ಎಡ್ಡೆಡ್ಡೆ ಎದುಕೊನ್ನಗ್ಲಾತು ಜನ ಇಪ್ಪನ ಕಮ್ಮಿ ಪಂಡ ಅಗ್ಲೇ ಕಷ್ಟ ಉಂಡು ಪಾಪ ಪುಣ್ಯ ಮತ್ತು ತುಜ್ಪಪ್ಪನ ಬಾರಿ ಕಮ್ಮಿ ಅವು ಇತ್ತೆದ ಕಾಲಡ್ ಆ ಕಾಲ ಯಪ್ಪನೆ ಪೋಂಡು ಆಪುಡು. ಬಟ್ ದೇವರಿಗೆ ಏನೊಂಜಿ ಥ್ಯಾಂಕ್ಸ್ ಪನ್ನೋಡು ಒಂದು ಇಪ್ಪುನ ಉಂಡು ಪಂಡ ಅವು ದಿಕ್ಕು ದಯಪಂಡ ಇಂಕ ಇಂಚಿನ ಒಂಜಿ ಚಿಕ್ಕಿನಕ್ಲೇನು ಕೊಡ್ತಾರೆ ಇಂಚಿನಕ್ಲ ಒಂಜಿ ಸಂಬಂಧನ ಕೊಡ್ತಾರೆ ತಾತನ ಕೊಡ್ತಾರೆ ಮಾಮೂನ ಕೊಡ್ತಾರೆ ಚಿಕ್ಕಪ್ಪ ಮೆಗ್ಗಿ ಎನ್ನ ಅಕ್ಕ ಎನ್ನ ಅಮ್ಮ ಇಂಚಿನ ಸಂಬಂಧನ ಕೊಡ್ತಿರತ್ತ. ಸೊ ಏತೆ ಬಂಗ ಇತ್ತಲ್ಲ ಇಂಚಿನ ಸಂಬಂಧ ಇಪ್ಪುನಾಗ ಅವಕ್ಕೆ ಒಂಜಿ ಧೈರ್ಯ ಇಪ್ಪುಂಡು ಓ ನಮ್ಮಕ್ಲೊಂದು ಉಳ್ಳೇರು ಮಲ್ಲೆಜ್ಜಿಂದು ಜಾಕ್ಲತ್ತನ ಇಕ್ಲ ಓಲಾಯ್ತು ಅವನ್ರಾಪುಜಿ. ಸೊ ಅಕ್ಲಿ ಇಪ್ಪು ನೆಡ್ದಾರೆ ಇಂಕ ಒಂಚೂರು ಬಂಗ ಅನ್ಪನ ಒಂಚೂರು ಕಮ್ಮಿ ಉಂಡು. ಸೊ ಅಕ್ಲ ಓವೇ ಒಂಜಿಂದು ಒತ್ತಲ್ಲ ನಾನು ಬುಡ್ತು ಪಾಡ ಇರುವಂತ ಒಂಜಿ ನಂಬಿಕೊಂಡು ಅವು ಏನೋ ಓಲ್ಗೊಂಡ್ಲ ಮನ್ವೆ ಯಾನು ಮಾತಾಡ್ಲ ಐನೇ ಅನ್ನ ಯಾನ ಅಕ್ಲುಳ್ಳೇರು ಅಕ್ಲು ಏಪಕ್ಲ ಬುಡ್ತು ಪಾಡ ಇರು ಪಂಡ ಅಕ್ಲ ಮಿತ್ತೇ ಡಿಪೆಂಡ್ ಆತು ಜನ ಅಂಡ ದಾಯ್ತ ಆಂಡ್ಲ ಅಕ್ಲು ಉಳ್ಳೇರು ಬಂತ ಒಂಚು ನಂಬಿಕೆ ದನ್ನ ಗೊತ್ತು ಚಿತ್ತೆ ನಮಕ್ ಅಕ್ಲು ಉಳ್ಳೇರು ಪಂಡ ಒಂಥರ ನಂಬಿಕೆ ಪುಂಡತ. ಸೊ ಅಂಚ ಫುಲ್ ಡಿಪೆಂಡ್ ಆತು ನಂದತ್ತು ಒಂಥರ ಧೈರ್ಯ ಅಂತ ಹಾಪು ಇಂಕ ದನ್ನ ಅಕ್ಲ ಒಂಥರ ಜಸ್ಟ್ ಅಗಲ್ಡ ಪಾತಿರಂಡ್ಲ ಇಂಕ ಓ ಧೈರ್ಯನೇ ಏನು ಇಲ್ಲದ ಕಷ್ಟ ಸುಖ ದಾಲ ಇಪ್ಪಡಿ ಏನು ಅಕಲ್ಡ ಒಂಜಿ ಬುಡಂದೆ ಪೂರ ಶೇರ್ ಮನ್ಪೆ ಒಂಜಿ ಬುಡಂದೆ ಪೂರ ಶೇರ್ ಮನ್ಪೆ. ಸೊ ಅವು ಪನೋಡು ಆಪುಂಡು ಅವು ಖುಷಿ ಪಡು ಕಷ್ಟ ಇಪ್ಪಡು ಇಂಕ ಅಪಗಲ್ಲ ಸಮಾಧಾನ ಆಪುಂಡು ಏತೋ ಸಮಾಧಾನ ಆಪುಂಡು ಅಕ್ಲ ಇಂಚ ಹೆಲ್ಪ್ ಮನ್ಪನ ಮಾತ್ರ ಇಂಕ ಖುಷಿ ಆಪುನತ್ತೆ ಇಂಕ ಅಗಲ್ಡ ನಮ್ಮ ದುಃಖನ ಶೇರ್ ಮನ್ಪನಾಗ ಏನು ಕಾಲ್ ಮಲ್ತದ್ದು ಪಂಡು ಒಂದಿಪ್ಪೆ ಜನ ಪೋದು ಪಂಡ ಒಂದಿಪ್ಪೆ ಇಂಕ ಅವಾಗ ದನ್ನ ಮನಸ್ಸಿಗೆ ಒಂಥರ ನೆಮ್ಮದಿಯಿಂದ ಆಪುಂಡು ದನ್ನ ಕಷ್ಟನ ಸುಖನ ಮತ್ತು ಅಕ್ಲಲ್ಡ ಪಟ್ಟೋನಾಗ ಏನು ಕಮ್ಮಿ ಕಷ್ಟ ಸುಖನ ಪಟ್ಟೋನ ಕೆಲವುದಕ್ಕಲ್ಟ ಇಂಕ ಇಷ್ಟನ ಆಯ್ನಕ್ಲ್ಟ ಮಾತ್ರ ಏನು ಪಟ್ಟೋನ ಇಂಕ ಪನೋಡಿನ ಮನಸ್ಸಾಂಡ ಮಾತ್ರ ಏನು ಅಂಚ ಪಟ್ಟೋನ ಇತ್ತೆ ಯೂಟ್ಯೂಬ್ಡು ಒಂಚೂರು ರಿವೀಲ್ ಮಾಡ್ತಂದಿಲ್ಲ. ಸೊ ಎನ್ನಟ ಸಬ್ಸ್ಕ್ರೈಬರ್ನಾಗಲ ಅತಿ ಕ್ಲೋಸ್ ಆದ ಪಾತಿರ್ನ ಇರ್ತಾರ ಅದನ್ನ ಪಂಡದು ಪೋಪುಂಡು ಏನ ಬಾಯಿಡ್ ಇಂತುಜಿ ಅಂಚ ಅತೆ ಏನು ದೇವರೇ ಒಂಜಿ ಥ್ಯಾಂಕ್ಸ್ ಪನ್ನೋಡು ದಯಪಂಡ ಇಂಕ ಇಂಚಿನ ಸಂಬಂಧನ ಕೊಡ್ದಿರು ಇತ್ತೆದ ಕಾಲಡ್ ಎಂಚ ಪಂಡ ದುಡ್ಡಿತ್ತುಂಡ ಮೋಸುವೆರು ದುಡ್ಡು ಇಜ್ಜಂಡ ಇಲ್ಲಡ್ ಜನಕ್ಕಲ್ ಸರಿ ಇಜ್ಜಂಡ ಬಾರಿ ಕಮ್ಮಿ ನಮ್ಮನಿಗೆ ಎನ್ಪುನ. ಸೊ ಬಟ್ ಸಂಬಂಧ ಎಂಕ್ಲಿಗ್ಲ ಸುಮಾರು ಉಂಟು ಪಂಡ ಅಪ್ಪನ ಫ್ಯಾಮಿಲಿ ಇರ್ಲುಂಡು ಅಮ್ಮನ ಫ್ಯಾಮಿಲಿ ಇರ್ಲುಂಡು. ಸೊ ಇಂಕ ಅಮ್ಮನ ಫ್ಯಾಮಿಲಿ ಇದ್ದ ಒಂಜಿ ಸಂಬಂಧ ಹೆಂಗೆ ಮಸ್ತ್ ಇಷ್ಟ ಏನ ಪಂಡ ಇಡಮುಟ ಬುಡ್ತು ಪಾಡ್ದಿದ್ದೀರು ಒವೇ ಕಷ್ಟಪತ್ತನ ಬುಡ್ತು ಪಾಡ್ದಿದ್ದೀರು ಒವೇ ಖುಷಿ ಸಂತೋಷ ಅಡ್ಡೆಲ್ಲ ಪಟ್ಟವನು ಬ್ಯಾಂಕ್ಲ ಅಂಚ ಅವು ಕೂಡ ಏನ ಖಾಲಿ ಕಷ್ಟಕ್ಕೆ ಮಾತ್ರ ಸ್ಪಂದನೆ ಅಂತನತ್ತು ಖುಷಿ ತೋಟಗ್ಲ ಒಟ್ಟು ಇಪ್ಪಡು. ಸೊ ಅಕ್ಲು ಉಳ್ಳೇರು ಎಂಕ ಅವು ಖುಷಿ ಉಂಡು ಅಂಚ ಅಕ್ಲೇನೆ ಎಂಕ ದೇವರು ಕೊಡ್ತಿರತ್ತ ಎಂಕ ಈತ ಬಂಗ ಇತ್ತಲ್ಲ ಇಲ್ಲಡು ಬಂಗ ಇತ್ತಂಡ್ಲ ಎಂಕ ಅಕ್ಲೇನು ಕೊಡ್ತಿರತ್ತ ಏನ ಕೊಂಚ ಮಲ್ಲ ಥ್ಯಾಂಕ್ಸ್ ಪನ್ನೋಡು ಅಕಲ್ಡ ಎಂಕ್ ದದಲ್ಲ ಶೇರ್ ಮನ್ಪನಕ್ಕೆ ಎನ್ನ ಮನಸ್ಸು ಬಿತ್ತು ನಾವು ಪೂರ ಪೋಪುಂಡು ಇತ್ತೆ 4 ದಿನ ಇತ್ತೆ ಏನಲ್ಪ ಯಾನು ಒಂಜೊಂಜಿ ಬಿಡಂತೆ ಪಿಂಟು ಪಿನ್ ಇಲ್ಲದ ವಿಷಯ ಪೂರ ಪನ್ಪೆ. ಸೊ ಆಗ್ಲೇ ಎಂಕ್ಲೇನ ಇತ್ತೆ ನಮ್ಮ ಇಲ್ಲದ ಒಂಜಿ ವಿಷಯನ ಪನ್ನಾಗ ಐನತ್ತು ಜನ ಕೀಳತ್ತ ತುಪ್ಪುನ ಇಡದು ಬುಕ್ಕ ಅಂಚ ಮತ್ತೆ ಪುಣ ಮುಗ್ಲಂಚತ್ ಕೀಳತ್ತ ಮತ್ತೆ ತುಪ್ಪುನ ಮತ್ತೆ ದಾಲಿಜಿ. ಸೊ ಎಂಕ ಇಷ್ಟ ಆಪುಂಡು. ಸೊ ಎಂಕ್ ಈ ಸಾರಿ ಕೊಡ್ತೀರು ಮಸ್ತ್ ಪಂಡ ಮಸ್ತ್ ಥ್ಯಾಂಕ್ಸ್ ಚಿಕ್ಕಿಗೆ ಏನ ಜೀವ ಎಪ್ಪು ನಡೆ ಮುಟ
ಏನಾಗ್ಲೇನು ಎಡ್ಡೆಡ್ ತಗೊಂಬೆ ಅದೇ ಅಂತ ಬರ್ಪನ. ಸೊ ಅಕ್ಲೆಲ್ಲ ಮಸ್ತ್ ಬಂಗ ಉಂಡು. ಬಟ್ ಆ ಬಂಗನ ಮತ್ತು ಸೈಡ್ ದಿವತೆ ಎಂಕ್ಲೇನು ಅಕ್ಲ ಜೋಕು ಲೆಕ್ಕ ತೂಪೇರು ಬುಡ್ದು ಬಾಡುಚಿ ಇಂಕ ಏನ ಅಮ್ಮ ಎಂಚನ ನಮ್ಮ ಮಾಡ್ದು ಒಂಚೂರು ಮಿತ್ತಂದೆ ಬಂದ ದಯಪಂಡ ಏನ ಮರ್ದು ಜಾಸ್ತಿ ತೂಯಿನಾದಿಗ ನಾನು ಇತ್ತೆಲ್ಲ ತೊಗೊಂದಿಲ್ಲೇರು ಎಂಕ ಖುಷಿ ಉಂಡು. ಸೊ ಇತ್ತೆಲ್ಲ ಕೆಲದಾಗ್ಲು ಬಂದ್ವೇರು ಅಮ್ಮನ ಸ್ಥಾನ ಏರಿಗ್ಲ ಕೊರ್ರಾಪುಜಿ ಬಂದು ಅಮ್ಮನ ಸ್ಥಾನ ಕೊರ್ಪೆ ಅಂತ ಚಿಕ್ಕಿಗೆ ತಾದಾಗ್ಲ ಕೊರ್ಪೆ. ಸೊ ಏನಂತ ತೂಯಿನಾಗ್ಲು ಸಾಂಕ ನಗ್ಲೆಗ್ಲ ಆತೆಂದು ಕೊರಡು ಸಾಂಕ ನಗ್ಲು ನಮ್ಮ ಸಾಂಕಿ ಅದೈತೆ ಬಂಗ ಆತಿಪ್ಪೇರಿಂದ ನಮಕ್ ಗೊತ್ತಿಪ್ಪುಜಿ ಅಕ್ಲ ಕಷ್ಟನ ಮುಚ್ಚಿತಿರ್ತು ನಮಕ್ ಒಂಜಿ ಆತು ಖುಷಿನ ಮತ್ತೆ ಕೊರ್ನ ತಿನ್ನಕ್ಕಲ್ಲ ಈಗ ಒಂಜಿ 10 ವರ್ಷ ಸಾಂಕದೇರು ಐನ ಋಣ ಏನು ಏಪುಗ್ಲ ಸಂದಾಯರ ತೀರಂದು ಅಂಚ ಒಂದು ಸಾರಿ. ಸೊ ಯಾನು ಒಂಜಿ ಪಾತ್ರೆ ಒಂಜಿ 10-15 ಪಾತ್ರೆ ಅಕ್ಕಿ ನನಗೆ ಹೊರ ಪಾತ್ರೆಗೆ ಕುಲ್ಲರ ಗಿಜ್ಜಿ ಅಂಚ ಬುಕ್ಕ ಒಂಜಿ ಮೂಜಿ ಇನ್ನರ್ ವಿಯರ್ಸ್ ಕೊಡ್ತೀರ ಅತಿ ನಾನು ತುಜ್ ಪೌಡ್ರ್ ನಿಜ್ಜಿ. ಸೊ ಒಂದು ಲಾಗ್ ಐನ್ ಹಿಡಿದಾರೆ ಏನಾದ್ರು ತುಜ್ ಪಾಪುಜಿ. ಸೊ ಇನ್ನರ್ ವಿಯರ್ಸ್ ಕೊಡ್ತೀರ ಅತಿ ಮೂಜಿ ಕೊಡ್ತೀರು. ಸೊ ಯಾನು ನೆನ ತುಜ್ ಪಾಪುಜಿ. ಸೊ ಅದೇ ಆತು ಕೊಡ್ದಿರು ಆತು ಕೊಡ್ದಿರು ಸುಮಾರು ಗಿಟ್ಟ ಬಂಡ ಒಂಜಿ 2,000 ರೂಪಾಯಿದ 2,500 ರೂಪಾಯಿದ ಎಂಕ್ ದೆತ್ತು ಕೊಡ್ದಿರು. ಸಾರಿಗೆ 1,000 ಚಿಲ್ಲರೆ ಉಂಡು ಅಂಚ ಆತು ಪೂರ ದೆತ್ತು ಕೊಡ್ತೀರಿ. ಅಕ್ಲದ್ದು ತೊನ್ನ ಖಾಲಿ 4 ನೈಟಿ ಮಾತ್ರ ಅಂಚ ಎಂಕ್ ಈಗ ದೆತ್ತು ಕೊಡಿರೋದು ಎಂಕ್ ಅಂಗಡಿಡೇ ಎಂಕ್ ಬುಲ್ಪಿರತ್ತಂದು ಬಸ್ಡ್ ಬನ್ನಾಗ ಎಂಕ್ ಸತ್ಯ ನಡಂಡೆ ಎಂಕ್ ಈ ಬಸ್ಡ್ ಬನ್ನಾಗ ಈ ಭಜನೆಗೆ ಎನ್ನಗ ಸಾಂಗ್ಗೆ ಎನ್ನಗ ಪೂರ ಎಂಕ್ ನೆನಪಾಪುನ ಎನ್ನ ಅಜ್ಜಿಲಾರ್ದಾಗಲಿ ನಮ್ಮ ಎನ್ನಕ್ಕ ಮುಕ್ಲೆ ನೆನಪಾಪುನ ಮುಕ್ಲೆಗೆ ದಾಲ ಇರಲಿ ನನ್ನ ಈತೆ ಎಡ್ಡೆಡ್ ತುಪ್ಪಿರ ಮುಕ್ಲೆ ದಾಲ ಇರಲಿ ಅಂಚೆ ಏನಂತಂದ್ರಪುನ. ಸೊ ಬಸ್ಡ್ ಬನ್ನಾಗ ಎನ್ನ ಫುಲ್ ಏನೋ ಏನ್ ದೆಟ್ಟಿತ್ತೆ ಅಂಚೆ ಎನ್ನ ಕನ್ನಡ ಇಂಕ ನೀರಾಯಣವೇ ಗೊತ್ತುಜಿ. ಸೊ ಮುಕ್ಕದನಾಗ ಕಂಡಕ್ಟರ್ ತುಂಬ ಯಾರು ಕಿಂಚು ಕಂಡು ಹುಟ್ಟೋನ ಅಂಚೆ ಎನ್ನ ಸೀಟ್ ದಾಪೆಟ್ಟು ಕುಳಿತಿತ್ತೇರು ಪಂಡ ಮೂಜಿ ಸೀಟ್ ಲಾಸ್ಟ್ ಇಪ್ಪನ ತಾಯಿರ್ ದೀಪಡೆ ಅನ್ಕುಳಿತಿತ್ನ. ಸೊ ಅಯ್ಯೋ ದೇವ್ರೆ ಅಂಚ ಎಂಕ್ಲ ತೆಲಿಕೆ ಆತನ್ರಿ ಏನು ಇಂದು ಇತಿ ತೆಲಿಯ ವಿಷಯಕ್ಕೆ ಬೈಪಡ ಅನ್ಲಾಂಡು ಅಂಚತ್ ನೆಂತನ್ನಾಗ ಒಂದು ಖುಷಿ ಆಗ್ಲು ಇಂಚಿನ ಸಂಬಂಧಾలు ಪೂರ ಉಲ್ಲಾದ ಅವಳ ಈ ಕಾಲಟ್ಟಿಂದು. ಸೊ ಅದೇ ಸೊ ದೇವರೇ ಕೊಂಚ ಏನು ಮಲ್ಲ ಥ್ಯಾಂಕ್ಸ್ ಪನೋಡು ಇಂಕೆ ಎದೇ ಬಂಗ ಕೊಡಲ್ಲ ಇಂಚಿನ ಸಂಬಂಧನ ಒದಗದಿರತ್ತ ಅಕ್ಕೆ ಏನು ಥ್ಯಾಂಕ್ಸ್ ಪನೋಡು ದೇವರಿಗೆ. ಓಕೆ ಗೈಸ್ ಇನ್ನಿತ ಈ ಒಂದು ವಿಡಿಯೋನು ಎಡೆಗೇನು ಮಂತಂದಲ್ಲಿ ವಿಡಿಯೋ ಅಲ್ಲ ನಿಕ್ಲಿಗೆ ಇಷ್ಟ ಆದಿತ್ತು ಒಂದು ಲೈಕ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತಾರ ಮರತಿತ್ತಂಡ ಐಜನ ಸಬ್ಸ್ಕ್ರೈಬ್ ಮಾಡ್ತಾರ ಬಾಕಿ ಇತ್ತಂಡ ರಪ್ಪ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಕಮೆಂಟ್ ಮಾಡ್ತಾರ ಕಮೆಂಟ್ಲ ಮಂತ್ಲಿ ಅನ್ನು ಮಿಸ್ ಮಾಡ್ಪಂದೆ ಕಮೆಂಟ್ಲ ಮಂತ್ಲಿ ಅಂಚನೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅನ್ನೋದು ಇನ್ನಿತ ಈ ಒಂದು ವಿಡಿಯೋನು ಎಡೆಗೇನು ಮಂತಂದಲ್ಲಿ ಓಕೆ ಟೇಕ್ ಕೇರ್ ಬಾಯ್.